ಫ್ರೆಂಡ್ಸ್ ಎಂಚೊಲ್ಲಾರ್ ಮಾತೆರ್ಲ ಕುಸಿಟುಲ್ಲಾರ್ ಉಂದೆನ್ನುವೆ. ಯಾನ್ ಇನಿ ಒಂಜಿ ಬಾರಿ ಮಸ್ತ್ ಪಂಡ ಮಸ್ತ್ ಒಂಜಿ ಪೆಸಾಲ್ ವೀಡಿಯೋ ಮಲ್ತೊಂದುಲ್ಲೆ. ಮಸ್ತ್ ಪೆಸಾಲ್ ಆದುಂಡು. ಎಂಚ ಗೊತ್ತುಂಡೆ? ಉಂದು ಯಾನೊಂಜಿ ಯೂಟ್ಯೂಬ್ ಉಂದು ಒಯ್ಟುಲ ಯಾನ್ ಈ ಒಂಜಿ ವೀಡಿಯೋನ್ ತೂತುಜಿ. ಅಂಚಿನ ವೀಡಿಯೋ ಮಸ್ತ್ ನೆನ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಮಸ್ತ್ ಪಂಡ ಮಸ್ತ್ ಕಡಪುರ್ಲೆ. ಪೆಸಾಲ್ ಮಸ್ತ್ ಪೆಸಾಲ್ ಉಂದು. ಪಂಡ ತಾರಾಯಿದೆಣ್ಣೆ ನಮ ಗಾನೊಡು ದೆಪ್ಪುನ ನಿಕುಲು ಕೇಂದಾರ್, ಗಾನೊ ಕೊರ್ಪುನ ಎಣ್ಣೆನ್ ತಾರಾಯಿದೆಣ್ಣೆ ದೆಪ್ಪಾರೆ ಪಂಡದು. ಅಂಚ ನಮ್ಮ ಇಲ್ಲಲ್ಲಿ ತಾರಾಯಿದೆಣ್ಣೆ ದೆಪ್ಪುನ ನಮ್ಮ ತೂತುಜಾರ್ ನಿಕುಲು. ಉಂದೊಂಜಿ ಐಕೆ ಅಂತ ಪನೊಂದುಲ್ಲೆ. ಉಂದೊಂಜಿ ಮಸ್ತ್ ಪೆಸಾಲ ಆದುಂಡು. ಉಂದೊಂಜಿ ಉಂದು ವೀಡಿಯೋ ನೆನ್ ಲಾಸ್ಟ್ ಮುಟ್ಟ ತೂಲೆ. ಲಾಸ್ಟ್ ಮುಟ್ಟ ತೂಯಡ ಮಾತ್ರ ಎಂಚ ತಾರಾಯಿದೆಣ್ಣೆ ದೆಪ್ಪುನು ನಿಕ್ಲೆ ಗೊತ್ತಾವು. ಯಾನೊಂಜಿ ನೆಟೆ ಮೂಜಿ ತಾರಾಯಿ ದೆತ್ತೊಂದೆ. ಮೂಜಿ ತಾರಾಯಿ ಪೆರೆದ್ ಐನ್ ಪೆರೆಪ್ಪುನನೆ ಒಂಚೂರು ಬಂಗ. ಯಾನ್ ಪೆರಾರ್ನೆ ಒಂಚೂರು ಬಂಗ. ಎಂಕ್ ಕಿರ್ಕಿರಿ ಪೆರೆಪುನು ಪಂಡ. ಒಂಜಿ ಗಡ್ಡಿ ಪೆರಾರ್ನೆ ಉದಾಸಿನ ಆಪುಂಡು ತಾರಾಯಿ ಪೆರಾರೆ. ತಾರಾಯಿ ಪೆರೆಪುನು ಪಂಡ ಎಂಕ್ ದುಂಬುರ್ದಿಂಚಲ ಬಾರಿ ಉದಾಸೀನ. ಎಂಕ್ ದಾದಂದ್ ಗೊತ್ತುಜ್ಜಿ. ಅಂಚ ಅಂಚಾದಿಪ್ಪುನಗ ನಿಕುಲು ತೂಲೆ, ಲಾಸ್ಟ್ ಮುಟ್ಟ ತೂಲೆ. ಮೂಜಿ ತಾರಾಯಿ ನಾಜಿ ಗಡಿ ಆಪುಂಡು. ದರ್ತದು ಪೆರೆದ್ ಐನ್ ಪೇರ್ ದೆತ್ತದು ಬೊಕ್ಕ ಲಾಸ್ಟ್ಗೆ ಎಣ್ಣೆ ದೆಪ್ಪುನಿ ಎಂಚ ಪಂದ್ ನಿಕುಲೆ ತೂಲೆ. ಆನಿತ್ತ ಒಂಜಿ ಬೊಲ್ಪುಗು ನೆನ್ ಮಲ್ತೊಂದುಲ್ಲೆ. ಬಯ್ಯ ಆನಗ ಎಣ್ಣೆ ದೆಪ್ಪೊಲಿ ಬಯ್ಯಾಡ್. ಅಂಚಾದ್ ಉಪ್ಪುನಗ ಕತ್ತಲೆ ಆನಗ ಎಣ್ಣೆ ದೆಪ್ಪೊಲಿ ಅಂಚ. ಐಕೋಸ್ಕರ ಈ ವಿಡಿಯೋನು ಮಸ್ತ್ ತೂಲೆ ಫ್ರೆಂಡ್ಸ್. ಲಾಸ್ಟ್ ಮುಟ್ಟ ತೂಲೆ ಪನೊಂದುಲ್ಲೆ. ಬೊಕ್ಕಲ ಬೊಕ್ಕಲ ಲಾಸ್ಟ್ ಮುಟ್ಟ ತೂಲೆ. ಮಸ್ತ್ ಉಪಯೋಗ ಆಪುನಂಚಿನ ವೀಡಿಯೋ ನಮಕ್. ನಮಕ್ ತಾರಾಯಿದೆಣ್ಣೆ ಪಂಡ ಒಂಚೂರು ತಾರಾಯಿದೆಣ್ಣೆ ಇತ್ತೆ ಪನ್ಪುನು ಬೂತೊ ಪೂರ ಆಂಡ ಐಟ್ ತಾರಾಯಿ ಮಸ್ತ್ ಒರಿಯುಂಡು. ಐನ್ ಫ್ರಿಜ್ ದೀದೆಂದು ಮಲ್ಪುನೆಕ್ ನಿಕ್ಲೆಗ್ ಇಂಚ ಎಣ್ಣೆ ದೆಪ್ಪೊಲಿ. ಇಂಚ ಎಂಚ ಎಣ್ಣೆ ದೆಪ್ಪುನೊಂದು ಯಾನ್ ನಿಕ್ಲೆ ಪನ್ಪೆ. ಅಂಚಾದ್ ಉಪ್ಪುನಗ ಏರ್ ಪೂರ ನಳಿನ್ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ. ಬೊಕ್ಕ ಎಂಜಿನ ಪಂಡ ಲೈಕ್ ಕೊರ್ರೆ ಮರಪೊಚ್ಚಿ ಫ್ರೆಂಡ್ಸ್. ಪ್ಲೀಸ್ ಲೈಕ್ ಕೊರ್ಲೆ. ಬೊಕ್ಕ ಯೂಟ್ಯೂಬ್ ಒಂಜಿ ವೀಡಿಯೋ ಪಾಡ್ನ ಮಸ್ತ್ ತೂವೊಂದಿಜ್ಜಾರ್. ಅಂಚ ಮಸ್ತ್ ಜನ ತೂಲೆ. ಒಂಜಿ ವೀಡಿಯೋ ಪಾಪದಾಕ್ಲೆನ ಒಂಜಿ ವೀಡಿಯೋನು ಮಸ್ತ್ ಜನ ತೂದು ಒಂಜಿ ಸಪೋರ್ಟ್ ಮಲ್ಪುಲೆ. ನಿಕುಲೊಂಜಿ ಮಸ್ತ್ ಮಸ್ತ್ ತೂಯಡ್ಡ ಒಂಜಿ ಎಂಕೊಂಜಿ ಆಸೆ. ಒಂಜಿ ಎಂಕ್ಲೆನ ಒಂಜಿ ವೀಡಿಯೋ ಪಾಡ್ನೇನು ಮಾತೆರೆಗ್ಲ ಎಂಕಂದಾತ್ ಯೂಟ್ಯೂಬ್ದಕ್ಲೆಗ್ ಒಂಜಿ ಆಸೆ ಇಪ್ಪುಂಡು. ಎಂಕ್ಲೊಂಜಿ ವೀಡಿಯೋ ಪಾಡ್ನೇನು ಒಂಜಿ 10-25 ಸಾವಿರ ಜನ ತೂಯೆಡ್ಡ ಒಂದು ಇಪ್ಪುಂಡು, ಏರೆಗ್ಲ ಇಪ್ಪುಂಡು. ಪಂಡ ಯೂಟ್ಯೂಬ್ ಚಾನಲ್ ಮಲ್ತುದು ಆಂಡ್ 2-3 ವರ್ಷ ಆಂಡ್. ತೂಪುನ ಮಸ್ತ್ ಕಮ್ಮಿ ಆಪುಂಡು. ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲ್ನ ಸಪೋರ್ಟ್ ಇಜ್ಜಿಂಡ ದಾಲ ಮಲ್ಪರೆ ಎಂಕ್ಲೆಗ್ ಸಾಧ್ಯ ಇಜ್ಜಿ. ಅಂಚಾದ್ ಪ್ಲೀಸ್ ನಿಕುಲು ಸಪೋರ್ಟ್ ಮಲ್ಪುಲೆ ಎಂಕ್. ಪ್ಲೀಸ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಬಲ್ಲೆ ಪೋಯಿ. ಯಾನ್ ಇತ್ತೆ ನಮ್ಮ ಇಲ್ಲಲ್ಲೇ ತಾರಾಯಿ ಪೆರೆದ್ ಐತ ಪೇರ್ ದೆತ್ತುದು ತಾರಾಯಿದೆಣ್ಣೆ ಎಂಚ ಮಲ್ಪುನು ನಿಕುಲು ತೂಲೆ. ನಿಕ್ಲೆಗ್ ಮಸ್ತ್ ಉಂದು ಸರ್ಪ್ರೈಸ್ ಒಂಜಿ. ಉಂದು ಒಂಜಿ ವೀಡಿಯೋ ಐಕ್ ಪನೊಂದುಲ್ಲ ಲಾಸ್ಟ್ ಮುಟ್ಟ ತೂಲೆ ಅಂದ್. ಮಸ್ತ್ ಸರ್ಪ್ರೈಸ್ ಆದುಂಡು. ಬಲ್ಲೆ ಪೋಯಿ ನಮ್ಮ ತಾರಾಯಿ ಪೆರೆದ್ ಪೇರ್ ದೆತ್ತುದು ಐತ ಇತ್ತೆನೆ ಆಪುಜಿ, ಒಂತೆ ಪೊರ್ತು ತಾಗುಂಡು. ಬಯ್ಯ ಆವು ನಮ್ಮ ಐತ ಪೇ ಉಂದು ಎಣ್ಣೆ ದೆಪ್ಪುನಗ. ಲಾಸ್ಟ್ ಮುಟ್ಟ ತೂಲೆ. ಬಲ್ಲೆ ಪೋಯಿ. ತಾರಾಯಿ ಉಂಡು. ಮೂಜಿ ತಾರಾಯಿನ ನಿನ್ನ ಫಸ್ಟ್ಗೆ ದರಿಪುಗ ನಮ್ಮ. ದರ್ತದ ಪೆರೆಕ್ಕ. ನಾಜಿ ಗಡಿ ಆಂಡ್. ನೀರು ತೂಲೆ, ಈತ್ ನೀರುಂಡು. ನೀರು ಪರ್ಂಡ ಬಾರಿ ಎಡ್ಡೆಗೆ ತಾರಾಯಿದ. ಪೆರದಾಂಡ್ ತೂಲೆ. ಆಜಿ ಗಡಿಲ ಪೆರೆಯ. ನಾನು ನೆನ್ನ ನೆನ್ ಪೇರ್ ದೆಪ್ಪುಗ. ತೂಲೆ, ನೆತ್ತ ಪೇರ್ ದೆಪ್ಪುಗ ನಮ್ಮ. ನಿಕುಲ ಟ್ರೈ ಮಲ್ಪುಲೆ. ನಿಕುಲು ಖಂಡಿತವಾದಲ ನೆನ್ ಟ್ರೈ ಮಲ್ಪುಲೆ. ದಾದೆ ಗೊತ್ತುಂಡೆ? ಉಂದು ಮಸ್ತ್ ನಮ್ಮ ಈ ಬೂತು ಪೂರ ಆಪುಂಡು ತೂಲೆ. ಅಪ ಮಸ್ತ್ ತಾರಾಯಿದ ಗಡಿಕುಲು ಪೂರ ಅಂಚೆನೆ ಇಪ್ಪು ಅತೆ. ಐನ್ ಫ್ರಿಜ್ ದೀದ್ ಇಡೀ ದಿನ ದೀವೊಂದು ಕುಲ್ಲುದು ಪೆರೆಪುನೇಕ. ಅಂಚನೆ ಪೆರೆದ್ ಐತ ಪೇರ್ ದೆತ್ತುದು ಎಣ್ಣೆ ಮಲ್ಪರೆ ಸುಲಭ ಆಪುಂಡು. ನಮಕ್ ಒಂಜಿ ರಡ್ಡ್ ಕೊಂಡೆ ಎಣ್ಣೆ ತಿಕ್ಕುಂಡಲ್ಲ. ಉಂದು ಒಗ್ಗರ್ಣೆಗ್ ಪೂರ ಸೋಕಾಪುಂಡು ಮಸ್ತ್ ಎಡ್ಡೆ ಆಪುಂಡು ಒಗ್ಗರ್ಣೆ ಪಾಡ್ ನಮಕ್ ಎಂಕ್ ದಾರೆದ ಎಣ್ಣೆಡ್ ಒಗ್ಗರ್ಣೆ ಪಾಡ್ಲೆಕ್ಕ ಒವ್ಲ ಆಪುಜಿ ಐಕ್ ಅಂಚೆನೆ ನಮಕ್ ಒಂಜಿ ತಾರ ಇಲ್ಲಡೆ ಇಪ್ಪುಂಡು ಎಂಕಲ್ನ ಹೆಚ್ಚಾದ್ ಇಲ್ಲಲೆ ತಾರ ಇಪ್ಪುಂಡು ಒಂಜಿ ರಡ್ಡ್ ತಾರಾಯಿದ ಪೇರೆದ್ ಪೇರ್ ದೆತ್ತದೆಲ್ಲ ತಾರೆದ ಎಣ್ಣೆ ದೆಪ್ಪರೆ ಆಪುಂಡು ಐಕೋಸ್ಕರ ಪನೊಂದುಲ್ಲೆ ಆಯ್ನಾತ್ ಇಂಚೆನೆ ನಿಕುಲ್ಲ ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್ ತೂಲೆ ಎಂಚ ಆಪುಂಡು ಉಂದು ಮಾತ್ರ ಸೋಕು ದೆಕ್ಕಲೆ ಫ್ರೆಂಡ್ಸ್ ನೆತ್ತ ಮುಚ್ಚಾಲ್ ಪೂರ ಸೋಕು ದೆಕ್ಕೋಡು ದಾಯೆ ಪಂಡ ಅವು ಒಂಚೂರು ನಮ್ಮ ಅರೆಪು ಕಡೆಪುನ ಮಾತ ದಾಲ ಇತ್ತಂದ ಐಕೋಸ್ಕರ ಸೋಕು ದೆಕ್ಕದು ಕಡೆವೋಡು. ತೂಲೆ ಇದು ಸಣ್ಣ ಆಂಡ್ ನಮ್ಮ ಅರ್ಪೆ ಪಾರ್ದು ಬುಡ್ಕ ಪೇರ್ ಬೊಕ್ಕ ದೆತ್ತಣ್ಣ ಆಂಡ್ ಈ ತಾತಿಗೆ ಪೇರ್ ಆಯ್ನಾತ್ ಜತ್ತೊಂದಿಪ್ಪುಂಡು. ಮಸ್ತ್ ದಪ್ಪ ಕಲಡ ದಿವೋಡು ದಪ್ಪ ಪೇರ್ ದೆಪ್ಪೋಡು ನೀರು ಪೂರ ಹೆಚ್ಚ ಕೂಟೋಡು ರಡ್ನ ಸರ್ತಿ ಕಡೆಯ ಕೈಟೇ ಪೇರ್ ಪುಂಟುದು ದೆಪ್ಪುಲೆ ಪಂಡ ಅಂದ್ರೆ ರಡ್ನ ಸರ್ತಿ ಕಡೆಯಿನ ನನೊರ ಕಡೆಯಿನ ಉಂಡು ನೆಕ್ಕ್ ಬೊಕ್ಕೊರ ಲಾಸ್ಟ್ಗೆ ಒಂಚೂರು ನೀರಿಗೆ ಪುಂಟೆನ್ ಪಾರ್ದ್ ಮಿಕ್ಸ್ ಮಲ್ತುದು ದೆತ್ತನ್ ಕುಡೊರ ಪುಂಟುಂಡ ಅಂದ್. ಒರತಾಂಡು ತೂಲೆ ಕುಡೊರ ಉಂಡು. ಕುಡ ಈತೆ ಉಂಡು ನೆನ್ನೆಲ ದೆಪ್ಪುಗ ಅಂಚೆನೆ. ಪೋಂಡು ತೂಲೆ ನನ ನಮ್ಮ ಈ ಮಿಕ್ಸಿಗ್ ಒಂಚ ನೀರು ಪಾರ್ದ್ ನೆನ್ನ ಅಲ್ಪನೆ ಉಂದು ಮಲ್ಪುಗ. ಯಾವು ನೆನ್ನ ನೆತ್ತ ಪೇರ್ ದೆತ್ತಂಡ ಕುಡ ನೀರು ಮೈಪುನು ಬೊಡ್ಚಿ ನನ ದುಂಬುದ ಪುಂಟೆ ಉಂಡು ತೂಲೆ ಮೂಲು ಐಕ್ ಒಂತೆ ಅಂಚೆನೆ ನೀರು ಮೈತುದು ಪುಂಟುಗ. ಅರ್ಕಂಜಿ ಕಾಂಡ್ ಪುಂಟೆ ದಾದೆಕ್ಲ ಆಪುಜಿ ನಮಕ್ ಅಂಚೆನೆ ಮಿಕ್ಸಿ ಪಾರ್ದ್ ಐಕ್ ಕೂಡ ನೀರು ಮೈತುದು ಒಂತೆ ನೀರು ಮೈಪುಗ ಮಸ್ತ್ ಮೈಪೊಚ್ಚಿ ಫ್ರೆಂಡ್ಸ್ ಒಂತೆ ನೀರು ಮೈಪುಲೆ. ತೂಲೆ ಈತ್ ಪೇರಾಂಡ್ ನಮ್ಮ ಬೇಕೊಂಜಿ ಟೋಪು ಮೈತ್ ದೀಕ. ನೆಟ್ ಒಂಜಿ ಒಂಜಿ ಒಂಜಾರು ಲೀಟ್ರ್ ಪೇರು ಆಂಡ್. ಏತ್ ಎಣ್ಣೆ ಬರ್ಪುಂಡು ಪಂಡುದು ತೂಕ ನಮ್ಮ. ನೆಕ್ಕೊಂಜಿ ಮುಚ್ಚಾಲ್ ದೀಕ. ಮುಚ್ಚಾಲ್ ದೀದಾಂಡ್. ನನ ಓಲ್ ದೀಪುನು ತೂಲೆ ನಿಕೋಲೆ. ನೆನ್ ಬಯ್ಯಾಡ್ ನೆನ್ ನೆತ್ತ ಎಣ್ಣೆ ದೆಪ್ಪುಗ. ಇತ್ತೆನ ಆಪುಜಿ. ತೋಲೆ, ಮಿತ್ತಡ್ ದೀಯೆ. ಫ್ರಿಜ್ಜಿದ ತಿರ್ತ್ ದೀವೊಂಜಿ. ಮಿತ್ತಡ್ ದೀಯಂಡ ಅಂಡ ಅವು ಐಸ್ ಆವಡ್, ಮಸ್ತ್ ಗಟ್ಟಿ ಆವಡ್. ಅವು ಮುಲ್ಪ ದೀಯರೆ ಪೋಡ್ಚಿ. ತೂಯರತ್ತೆ ಫ್ರೆಂಡ್ಸ್, ಮಸ್ತ್ ಪಂಡ ಮಸ್ತ್ ಗಟ್ಟಿ ಆವೊಡು. ಐಕೆ ಯಾನ್ ಪನ್ನಿ, ಲಾಸ್ಟ್ ಮುಟ್ಟ ತೂಲೆ. ಲಾಸ್ಟ್ ಮುಟ್ಟ ತೂಯಡ್ಡ ಮಾತ್ರ ನಿಕ್ಲೆಗ್ ಎಂಚ ನೆನ್ ಎಣ್ಣೆ ದೆಪ್ಪುನು, ದಾದ ಎಂಚಿನ ಪಂದ್ ಗೊತ್ತಾವು. ಮೂಜಿ ತಾರಾಯಿಡ್ ಏತ್ ಎಣ್ಣೆ ಬರ್ಪುನುಂದುಲ್ಲ ಯಾನ್ ನಿಕ್ಲೆಗ್ ಕಂಪ್ಲೀಟ್ ತೋಜಿಪಾವೆ. ಚೂರು ಚೂರು ದಾಲ ತೋಜಿಪಾವೊಜಿ, ಕಂಪ್ಲೀಟ್ ಯಾನ್ ನಿಕ್ಲೆಗ್ ತೋಜಿಪಾವೆ. ನಿಕುಲು ಏತ್ ತಾರಾಯಿ ದಾಲ ಮಲ್ಪೊಲಿ. ರಡ್ಡ್ ಒಂಜೆತ್ತ, ಒಂಜಿ ರಡ್ಡ್ ಎತ್ತ ಮಲ್ತುಂಡ ಕಮ್ಮಿ ಆಪುಂಡು. ನೆಟ್ ಒಂಜಿ ಒಂಜಿ ಒಂಜರೆ ಕೊಂಡೆ ಎಣ್ಣೆ ಆಂಡಲ ಬರೋಡು ಕಮ್ಮಿ ಪಂಡಲ. ಅಪನ ನಮಕ್ ಒಂಜಿ ಪಂಡ ಎಂಚಿನಲ ತವಾ ಫ್ರೈ ಅವು ಉಂದು ಪೂರ ಮಲ್ಪೊಲಿ. ನಮಕ್ ಮಸ್ತ್ ಸೋಕು ಆಪುಂಡು. ತರೆಕ್ ಕೂಡ ಪಾಡ್ರೆ ಆಪುಂಡು. ಬಾರಿ ಸೋಕು ಆಪುಂಡು. ಇಡೀ ಇಲ್ಲ್ ಕಮ್ಮೆನ ಬರ್ಪುಂಡು. ಅಂಚ ಎನ್ನ ಎಲ್ಯಕ್ಕ ಮಲ್ತದೊಲಿಗೆ, ಇಡೀ ಇಲ್ಲ್ ಪೂರ ಕಮ್ಮೆನ ಬರ್ಪುಂಡು ಪನೊಂತೊಲು. ಇಡೀ ಇಲ್ಲ್ ಚಕ್ಕುಲಿ ಇಡೀ ಕನತುದು ತಾರೆದ ಎಣ್ಣೆದ ತಿಂಡಿ ಕಾಯ್ತಿಲಕ ಇಡೀ ಇಲ್ಲ್ ಎಣ್ಣೆನೆ ಕಮ್ಮೆನ ಆರ್ಪುಂಡು ಪನೊಂತೊಲು. ಅಂಚಾದ್ ನಿಕುಲು ಖಂಡಿತವಾದಲ ನೆನ್ ಟ್ರೈ ಮಲ್ತ್ ತೂಲೆ. ಖಂಡಿತವಾದಲ ಅಂದು ದಾಲ ಪೊಕ್ಕಡೆ ಪೊಕ್ಕಡೆ ಮಲ್ಪುನ ವೀಡಿಯೋ ಅತ್ತ್. ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ. ನಮಕ್ ಇತ್ತೆ ಪನ್ಪುನು ಒಂತೆ ಈ ಒಂಜಿ ಐನಾಜಿ ತಾರಾಯಿನ್ ಐನ್ ಉನ್ಗದ್ ಗಾನ ಕೊರ್ಪುನ ಬದ್ಲಿಗ್ ಇಂಚೆನೆ ಮಲ್ತುದು ನಮಕ್ ಎಣ್ಣೆ ದೆಪ್ಪೊಲಿ. ಐನ್ ಒಂತೆ ತಾರಾಯಿದ ಎಣ್ಣೆ ಏರ್ಲ ದೆತ್ತ್ ಕೊರ್ಪುಜೆರ್. ನಮಕ್ ಎಣ್ಣೆ ದೆಪ್ಪೊಲಿ. ಈ ವೇಸ್ಟ್ ಆಪುನ ಪೂರ ಒಂಜಿ ಅರ್ಕಂಜಿಗ್ ಪೂರ ಪಾಡುವೆರ್ ಕೆಲದಕುಲು. ಈ ಭೂತದಪ್ಪಗ ಪೂರ ಯಾನ್ ಹೆಚ್ಚ ಪಾಡೊಂದಿತ್ತೆ. ಏರ್ ಐನ್ ಪೂರ ಫ್ರಿಜ್ ದೀಪುನು ಪಂದ್ ಐನ್ ಗೀರು ಗೀರುದು ಪೆತ್ತಲೆ ಪಾಡೊಂತೆ. ಅಂಚ ಪೂರ ವೇಸ್ಟ್ ಮಲ್ಪುನೆಕ್ ಇಂಚ ಮಲ್ಪೊಲಿ. ಐಕ್ ಪನೊಂದುಲ್ಲೆ. ನಾನೊಂದು ಗಟ್ಟಿ ಆವಡ್. ಗಟ್ಟಿ ಆಯಿನೆರ್ದ್ ಬೊಕ್ಕ ಐನ್ಲ ನಿಕುಲು ಎಂಚ ಮಲ್ಪುನು ನಿಕುಲೆ ತೂಲೆ, ಗೊತ್ತಾಪುಂಡು. ಯಾನ್ ಪಣ್ಣು ದುಂಬು ದುಂಬೆ ಪಂಡ ಆಪುಜಿ. ನಿಕುಲು ತೂಲೆ ಫ್ರೆಂಡ್ಸ್, ಗೊತ್ತಾಪುಂಡು. ಗಟ್ಟಿ ಆಯಕ್ಕ ನಮ ಐನ್ ಎಣ್ಣೆ ದೆಪ್ಪುಗ. ಬೊಕ್ಕ ದೆಪ್ಪುಗ. ಗಟ್ಟಿ ಆವಡ್, ಬಯ್ಯನಾಗ ದೆಪ್ಪುಗ ನಮ. ನಮ್ಮ ಮುರಾನಿ ತೂಯರತ್ತೆ ಫ್ರೆಂಡ್ಸ್, ತಾರಾಯಿದ ಪೇರ್ ದೇತದ ನೆಟ್ ಫ್ರಿಜ್ ದೀದ್ ಉಡ್ತ ಮಸ್ತ್ ಗಟ್ ತೂಯರತ್ತೆ. ತಾರಾಯಿದ ಪೇರ್ ದೇತದ ಬೊಲೂಪು ಇನಿ ಬೊಲೂಪು ಫ್ರಿಜ್ ದೀತ. ಅದು ಬಯ್ಯ ಒಂದು ಬತ್ತುಂಡು. ಅವು ಒಂಜಿ ರಡೇ ಗಂಟೆಡ್ ದೀಪೆಟ್ಟಿಗೆ ಮಸ್ತ್ ಐಸ್ ಲೆಕ್ಕ, ಕಲ್ಲುದ ಲೆಕ್ಕನೆ ಆಪುಂಡು. ಯಾನ್ ಮಾಂಡಲ ಮಸ್ತ್ ಒಂಜಿ ನಾಲೈನ್ ಗಂಟೆ ಇಪ್ಪಾಡುಂದು ಐಟೆ ಬುಡ್ತೆ. ತೂಲೆ, ನಮ್ಮ ಐನಿತ್ತ ದೆತ್ತದ ಎಂಜಿನ ಮಲ್ಪು ಯಾನ್ ತೂಲೆ. ದೆಪ್ಪುಗ. ಐಸ್ ದೇಟ್ ದೀದು ಬಿಡ್ತೆ. ನಮ್ಮ ಐನ್ ದೆಪ್ಪುಗ, ತೂಕ ಎಂಜಿನ ಆತುಂಡು. ದೆತ್ತೆ, ದೆತ್ತದು ಕೊನೊದು ಪೋಯಿ. ತೂಲೆ, ಐಸ್ ಕಟ್ಟುದುಂಡು. ನೆನ್ನೆ ನಮ್ಮ ಇಂಜಿನ ಮಲ್ಪೊಡು ಗೊತ್ತುಂಡೆ. ನೆನ್ನೆ ನಮ್ಮ ಇತ್ತೆ ಗ್ಯಾಸ್ ಇಡು, ಗ್ಯಾಸ್ ಪೊತ್ತಾದ್ ಗ್ಯಾಸ್ ಇಡು ದೀಕ. ನೆಟ್ಟೆ ದೀಕ. ತೂಲೆ, ನನ ಕೊದ್ದಿದ್ದು ಕೊದ್ದಿದ್ದು ಅನ್ನಾಗ ಇಂಜಿನ ಆಪುಂಡು ಪಂಡದು ತೂಕ. ನಮ್ಮ ತಾರಾಯ್ದ ಎಣ್ಣೆ ಅಂಚೆನೆ ತಾರಾಯ್ದ ಎಣ್ಣೆ ಮಲ್ಪುನು ಫ್ರೆಂಡ್ಸ್. ಸರಿ ಕೊದ್ಯಾಡ್ ಕೊದ್ದಿದಾದ ಎಂಚ ತಾರಾಯ್ದ ಎಣ್ಣೆ ಆಪುನು ಪಂಡದು ನಿಕುಲು ತೂಲೆ. ಐತೆ ಐಸ್ ಕಟ್ಟುದು ತೂಲೆ, ದಾಲಜ್ಜಿ ಐಸ್ ಉಂಡು. ನೆನ್ನೆ ಗ್ಯಾಸ್ ಹಿಡ್ದು ದೀವೊಡು. ಅವರ ಅಂಚೆನೆ ಅವರ ಟ್ರೈ ಮಲ್ತ್ ತೂಲೆ. ಖಂಡಿತವಾದಲ ನಮಕ್ ತಾಜಾ ತಾರಾಯ್ದ ಎಣ್ಣೆ ಮಸ್ತ್. ಶೋಕು ಕಮ್ಮೆನ ಬರ್ಪುನ ತಾರಾಯ್ದ ಎಣ್ಣೆ ನೆಟ್ ರೆಡಿ ಆಪುಂಡು. ಈ ತಾರಾಯಿ ಪೂರ ತೂತಾರ್ ಮೂಜಿ ತಾರಾಯಿ ರಡ್ಡ್ ಕೊಂಡಂಡಲ ಎಣ್ಣೆ ಖಂಡಿತವಾದಲ ಆಪುಂಡು. ಸರಿ ಕೊದ್ಯಾಡ್ ಯಾನ್ ಸರಿ ಕೊದ್ದೆನ ಕೊದ್ದಿನ ಕೊದ್ದಿನ ನಿಕ್ಲೆಗ್ ಯಾನ್ ಎಂಚ ಕೊದ್ದಿ ಉಂಡು ಎಂಚ ಎಣ್ಣೆ ಆಪುಂಡು ಯಾನ್ ನಿಕ್ಲೆಗ್ ತೋಜಿಪಾವೆ. ಲಾಸ್ಟ್ ಮುಟ್ಟ ಮಾತ್ರ ತೂಲೆ ನೆನ್ ಈ ವಿಡಿಯೋನು. ತೂಲೆ ಫ್ರೆಂಡ್ಸ್, ತೂಲೆ ನೆಟ ತೂಲೆ ಎಣ್ಣೆ ಬುಡೋಂದು ಬರ್ಪುಂಡು ತೂಲೆ, ನಿಕ್ಲೆಗ್ ಗೊತ್ತಾಪುಂಡು ತೂಲೆ. ಲೈಟ್ ದೀಯೆ ಯಾನ್ ಎಲ್ಲಿ ಆಂಡಲ ಮಲ್ಲೆಜ್ ಬಂದ ಐಟೆ ದೀಯೆ ತೂಲೆ ಎಣ್ಣೆ ಬುಡೋಂದು ಬರ್ಪುಂಡು. ನನ ಸೋಕು ಬೆಚ್ಚ ಆವಾಡುಂದು ಒಂದು ಬೆಚ್ಚನ ಆತುಜಿ, ಐಸ್ ಬುಡ್ತುಜಿ ಬೊಕ್ಕ ಸ್ಲೋ ಆವೊಡು ಗ್ಯಾಸ್ಲ. ತೂಲೆ ಗ್ಯಾಸ್ ಸ್ಲೋ ಪೊತ್ತೊಂದುಂಡು, ಮಸ್ತ್ ಫಾಸ್ಟ್ ದೀಯಾರ್ಲ ಬಲ್ಲಿ, ಆರಾಮೊಡುಂದು ಆವಾಡ್. ಪಂಡ ಒಂಜಿ ರಡ್ಡ್ ಗಂಟೆ ಮುಟ್ಟ ಕೊದ್ಯಾರ್ನೆ ಬೋಡಾವು. ಪಂಡ ಅವು ನೀರು ಐತ ಪೂರ ನೀರು ಪೋದು ಐತ ಎಣ್ಣೆ ಮಾತ್ರ ನಮಕ್ ತಿಕ್ಕುನು. ರಡ್ಡ್ ಗಂಟೆ ಮುಟ್ಟ ಕೊದ್ಯೋಡಾವು. ಆಂಡ ಎಣ್ಣೆ ಬುಡೋಂದು ಬರ್ಪುಂಡು ತೋಲೆ. ನೆಟ ಐತ ಪೇರ್ದ ಬಾವೆಂಡ ಎಣ್ಣೆ ಮುಲ್ಪ ಬುಡೋಂದು ಬರ್ಪುಂಡು. ತೋಲೆ ನೀರ್ದೊಟ್ಟಿಗೆ ಎಣ್ಣೆಲ ಉಂಡು, ನೆಟ ನೀರುಂಡು ತೋಲೆ, ನೀರ್ದೊಟ್ಟಿಗೆ ಎಣ್ಣೆಲ ಬುಡೋಂದು ಬರ್ಪುಂಡು. ಐಸ್ ಪೂರ ಕರಾದಾಂಡ್, ಆಂಡ ಕಂಪ್ಲೀಟ್ ಬೆಚ್ಚ ಆಂಡ್ ತೋಲೆ, ಕೊದ್ಯೋಂದು ಬತ್ತಂಡ್. ಕಂಪ್ಲೀಟ್ ಬೆಚ್ಚ ಆದ್ ಕೊದ್ಯೋಂದು ಬತ್ತಂಡ್ ತೋಲೆ. ತೋಲೆ ಎಣ್ಣೆ ಎಣ್ಣೆ ಉಂಡು ತೋಲೆ, ನೆಟೆ ಪೂರ ನೆಟೆ ಪೂರ ಉಂಡು ತೋಲೆ. ತೂಕ ಏತ್ ಎಣ್ಣೆ ತಿಕ್ಕುಂಡು ಪೂರ ತೂಕ ಮೂಜಿ ಗಡಿಟ್ ತೂಲೆ ನಮಕ್. ತೂಲೆ ಕೊದ್ಯೋಂದು ಕೊದ್ಯೋಂದು ಬತ್ತಂಡ್. ಆಂಡ ಐತ ಅರಿಪೊಡು ಶೋಕು, ಐತ ನೀರು ಪೂರ ಆಜೋಡು, ಎಣ್ಣೆ ಮಾತ್ರ ಒರಿಯುಂಡು. ಎಣ್ಣೆಲ ಬೊಕ್ಕ ನಮ್ಮ ಅರ್ಪೆಡ್ ಸ್ಟೀಲ್ದ ಅರ್ಪೆಡ್ ಅರ್ತದ ನಾತೆ, ಕುಂಟುಡು ಅರ್ತುಂಡ ಒಂತೈಟ್ ಪೋಪುಜಿ. ತಾರಾಯ್ದ ಪೂರ ಪೇರ್ ಏತ್ ಪಂಡಲ ಐಟ್ ಚೂರು ಚೂರು ಆಂಡಲ ಕೊಜಂಟಿ ಇಪ್ಪುಂಡು ತಾರಾಯ್ದ. ಚಮಚ ಪಾರ್ದ್ ಬುಡೋಡು ಒಂಜಿ ದಾಯೆ ಗೊತ್ತುಂಡೆ ಉರ್ಕಾರ್ದ್ ಗುಚ್ಚುಂಡು ನಮ ಕಜ್ಪುಲ ಅಂಚೆನೆ ಕೊದ್ಯಾರ್ ದೀನಾಗ ಉಲಾಯ್ಡ್ ಒಂಜಿ ಚಮಚ ಪಾರ್ದ್ ಬುಂಡ ಅರೆಪು ಉರ್ಕಾರ್ದ್ ಗುಚ್ಚುಜಿ. ನಮ ಮೀನು ಪಾಡೊಡ ದುಂಬು ಉಂದು ಅರೆಪು ಕೊದ್ಯಾರ ದೀಪಾತೆ ಐಕ್ಲ ಅಂಚೆನೆ ಇಂಚಿನ ಒಂಜಿ ಚಮಚ ಪಾರ್ದ್ ಬುಂಡ ಬೊಕ್ಕ ತೊಗರಿ ಬೇಲೆ ಬೇಯ್ಪಾನಾಗ ಪೂರ ಇಂಚ ಒಂಜಿ ಚಮಚ ಐತ ಉಲಾಯಿ ಪಾರ್ದ್ ಬುಂಡ ಉರ್ಕಾರ್ದ್ ಗುಚ್ಚುಜಿ. ಅಂಚ ಯಾನ್ ಒಂಜಿ ಚಮಚ ಐಕ್ ಪಾರ್ದ್ ಬುಡ್ತೆ ತೂಲೆ, ಉರ್ಕಾರ್ದ್ ಗುಚ್ಚುಜಿ. ನನ ಕೊದ್ಯಾಡ್ ಕೊದ್ದಿದ ಆಯ್ನಾತ್ ಅವು ತೂಲೆ ನೀರು ಪೂರ ಆಜೋಡು, ಅವು ನೀರು ತೂಲೆ ಆಜುಂಡು ಪೂರ ನೀರು, ಎಣ್ಣೆ ಮಾತ್ರ ಒರಿಯುಂಡು, ನೀರು ಪೂರ ಆಜೇದು ಕಂಪ್ಲೀಟ್ ಕೊದ್ಯೊಂದುಂಡು ತೋಲೆ. ಕಲ್ಲಾರ್ ತೋಲೆ, ಕಲ್ಲಾರ್ ಮಸ್ತ್ ಚೇಂಜ್ ಆಂಡ್. ಬೊಕ್ಕ ಪಂಡ ನೀರು ಪೂರ ಆಜೊಂದು ಆಜೊಂದು ಬತ್ತನ ಐತ ಪೇರುಂಡು ಆತೆ ನಮ ನೀರು ಕೂಟು ಅತ್ತ ಅವು ಪೂರ ಆಜುಂಡು. ಐಟ್ ಅವು ತಾರಾಯಿಡ್ ಏತ್ ಎಣ್ಣೆ ಬರ್ಪುಂಡು ತೂಲೆ ಆತ್ ಮಾತ್ರ ಕಲ್ಲಾರ್ ತೂಲೆ. ಇಡೀ ಇಲ್ಲ್ ಕಮ್ಮೆನ ಬರ್ಪುಂಡು ಮಸ್ತ್. ಒಂಜಿ ದಿನ ದೀಯಡಲ ಮಲ್ಲೆಜಿ ಫ್ರೆಂಡ್ಸ್, ಒಂಜಿ ದಿನ ಕೆಲದಕ್ಲ ಫ್ರಿಜ್ ಐಸ್ ಕಟ್ಟುಜಿ, ಐಕ್ ಒಂಜಿ ದಿನ ಫುಲ್ಲು ಮನದನಿ ಮಲ್ತಡ್ಡಲ ಮಲ್ಲೆಜ್ಜಿ. ಟ್ರೈ ಮಲ್ಪುಲೆ ಇಂಚೇನೆ ಅಂಚ. ಬೊಕ್ಕ ನೆಕ್ಕ್ ತುಳಸಿದ ಕೊಡ್ಡಿ ರಡ್ಡ್ ಪಾಡ್ಗ ಎಣ್ಣೆ ಐಕ್ಲ ಎಣ್ಣೆ ಬುಡಾಡ್, ಉಂದು ಪೂರ ಆಜಾಡ್, ನೀರು ಪೂರ ಆಜೋಡು, ಕಲ್ಲರ್ ಚೇಂಜ್ ಆಂಡ್. ತೂಲೆ ಚಮಚ ಮುರ್ಕುದಿತ್ತುಂಡೆ ಕಾಡ್ ಚಮಚ ದೆಪ್ಪರೆ ಬಲ್ಲಿ. ಈತ್ ಕೊದ್ದಿಂಡು ತೂಲೆ, ಪಂಡ ಚಮಚ ಕಡು ಮಸ್ತ್ ಮುರ್ಕುದಿತ್ತುಂಡು. ಇತ್ತೆ ತೂಲೆ ಚಮಚ ಇಡೇ ಮುಟ್ಟ ಮಸ್ತ್ ಆಜುಂಡು, ನೀರು ಪೂರ ಆಜೊಂದು ಅತ್ತುಂಡು. ತೂಲೆ ಮುಲ್ಪದಲ ಪೂರ ದೆತ್ತ್ ತಿರ್ತೆ ಪಾಡ್ಯಾನ ಶೋಕು ಕೊದ್ಯಾಡುಂದು. ಅಡೇ ಮುಟ್ಟ ಆಜಿಂಡು ತಿರ್ತು ತಿರ್ತು ಬತ್ತುಂಡು, ಅಡೇ ಮುಟ್ಟ ಇತ್ತುಂಡು ಕಾಡು. ತೂಕ ಏತ್ ಎಣ್ಣೆ ತಿಕ್ಕುಂಡು ತೂಕ. ಲಕ್ಕ ಮಸ್ತ್ ಆಜಿಂಡು. ನಮಕಲ್ಲ ಒಂಜಿ ಗೊಂಡೆ ತಿಕ್ಕುವ ಅನ್ನ ಮುರ್ಕುದಿತ್ತುಂಡೆ ಕಾಡು ಮಸ್ತ್ ಆಜಿಂಡು. ಒಂಚೂರು ಚೂರು ನೀರುಂಡು, ಜಿಂಡ ಮಸ್ತ್ ನೀರು ಉರ್ಕಾರ ಉಂಟುಂಡು, ಅಲ್ಪ ಪೂರ ಎಣ್ಣೆ ಉಂಡು. ನೆಕ್ಕ್ ನನಲ ಕೊದ್ಯಾಡು ಒಂದು ತೋಲೆ, ನನಲ ಕೊದ್ಯಾಡು ಕೊದ್ದಿನಿ ಬೊಕ್ಕ ಮಸ್ತ್ ಕೊದ್ದಿನ ಗೊತ್ತಾವೊಡು ನಮಕ್ ತುಳಸಿದ ಕೊಡಿ ಪಾಡೊಡುಗೆ ಅವು ಮಿತ್ತ್ ಬರ್ಪುಂಡುಗೆ ಕರ್ಕೂರ ಆಪುಂಡುಗೆ ಅತನ ಗೊತ್ತಾಪುಂಡುಗೆ ತೂಕ ಸರಿ ಕೊದ್ದಿಯಾಡು ಕುಡಲ ತೋಲೆ ಒಂಚೂರು ನುರೆ ಉಂಡು ಚೂರು ಚೂರು ನುರೆ ಬರೋಂದುಂಡು ಅವು ಆಜಿದಾನಾಗ ಬೊಕ್ಕ ಎಣ್ಣೆನೆ ತೋಲೆ ಅಲ್ಪ ಅಲ್ಪ ಎಣ್ಣೆ ತೋಲೆ ಚೂರು ನುರೆ ಉಂಡು ಅವು ಆಜಾಡು ಒಂಜಿ ಒಂಜಿ ಕೊಂಡೆ ಮೋಸೆಜ್ಜಿ ಒಂಜಿ ಕೊಂಡೆ ಎಣ್ಣೆ ತಿಕ್ಕು ತೂಕ ಏತ್ ತಿಕ್ಕುಂಡು ಒಂಜಿ ಕೊಂಡೆ ಖಂಡಿತವಾದಲ ತಿಕ್ಕುಂಡು ಒಂತೆ ನೀರು ಆಜಾರ ಉಂಡು ಒಂಚೂರು ನೀರು ಆಜಾರ ಉಂಡು ಬೊಕ್ಕ ತುಳಸಿದ ಕೊಡಿ ಪಾಡ್ದ್ ತೂಕ ಅವು ಮಿತ್ತ್ ಬನ್ನಗ ಕರೆಕ್ಟ್ ಎಣ್ಣೆ ಆಂಡ್ ಬತ್ತುಂದು ಲೆಕ್ಕಾಗೆ ತೂಕ ಚೂರು ನೀರು ಆಜಾರ ಉಂಡು ತೋಲೆ ಒಂತೆ ಉಂಡು ಸೋಕು ಅರಿಪುಗ ಬೊಕ್ಕ ತಾರಾಯಿದ ಪುಂಟೆ ಪೂರ ಚೂರು ಚೂರು ಇಪ್ಪುಂಡು ಏತ್ ಪಂಡಲ ಸೋಕು ಅರಿಪು ಮಸ್ತ್ ಚೌಲಿ ಆವೊಡು ಇಡೀ ಇಲ್ಲ್ ಕಮ್ಮೆನ ಬರೊಂದುಂಡು ಫ್ರೆಂಡ್ಸ್ ನಿಕುಲು ಖಂಡಿತವಾದಲ ಟ್ರೈ ಮಲ್ತ್ ತೂಲೆ ಎಡ್ಡೆ ಯಾನ್ ಒಂದು ಪೇರ್ ದೆತ್ತಿತ್ತುಂಡ ಒಂಚೂರು ಲತ್ತಿತ್ತುಂಡು ಅವು ತಾರಾಯಿ ಮಸ್ತ್ ಬುಲೇದ್ ತಾರಾಯಿದ ಪಂಡ ಮಸ್ತ್ ನಮ್ಮ ಉಂಗಿಯಲ್ ಬುಲೇದ್ ಪಂಡ ಉಂಗಿಯಲ್ ತಾರಾಯಿ ಉಂಡಾತೆ ಐಕ್ ಪೇರೆದ್ ಪೇರ್ ದೆತ್ತುದು ದೀಲೆ ನಿಕುಲು ಎಣ್ಣೆ ಮಸ್ತ್ ಎಣ್ಣೆ ಬರ್ಪುಂಡು ಐಕ್ ಪಂಡ ರಡ್ಡ್ ಗಂಟೆ ಟೈಮ್ ತಾಗುಂಡು ಎಂಕ್ ರಡ್ಡ್ ತುಳಸಿದ ಕೊಡಿ ಪಾಡ್ಗ ಕಾಯಿಂಡ ಪೂರ ಎಣ್ಣೆ ಆಜಿನೊಂದು ಲೆಕ್ಕ ನೀರು ಪೂರ ಆಜಿನೊಂದು ಲೆಕ್ಕ ಅವು ಸಾರಿ ನೀರು ಪೂರ ಆಜಿನೊಂದು ಲೆಕ್ಕ ಅವು ಮಸ್ತ್ ಕರ್ಂಚಿದ್ ಮಿತ್ತ್ ಬರೋಡು ಎಣ್ಣೆ ತೋಲೆ ಇಡೀ ಇಲ್ಲ್ ಕಮ್ಮೆನ ಬರ್ಪುಂಡು ಫ್ರೆಂಡ್ಸ್ ತೋಲೆ ಎಣ್ಣೆ ಏತ್ ಎಣ್ಣೆ ತಿಕ್ಕೊಂದು ತೂಕ ನನಲ ಆಜಾರ ಉಂಡು ಪಂಡ ನೀರು ಉಂದು ಉಂಡು ಮಸ್ತ್ ಅಂಚಾದ್ ನೀರು ಪೂರ ಪೋಡು ಅಲ್ಲ ಎಣ್ಣೆ ತೋಲೆ ಅಲ್ಲಿ ಅಲ್ಲ ಎಣ್ಣೆ ಬೊಕ್ಕ ಶೋಕು ಆಜಾಡ್ ಕುಡಲ ಗುಲ್ಲ ಗುಲ್ಲ ಪೂರ ಪೋಡು ಅವು ಆದಾಯಿನೆ ಬೊಕ್ಕ ಬೊಕ್ಕ ಸರಿ ಚೌಲಿ ಆವಡ್ ತೋಲೆ ತುಳಸಿ ಕೊಡಿ ತೂಲೆ ತುಳಸಿದ ಕೊಡಿ ಕರ್ಂಚೋಡು ಐರ್ದೊಕ್ಕ ಅವು ಸರಿ ಎಣ್ಣೆ ಬತ್ತುಂದು ಲೆಕ್ಕ ಏತ್ ಎಣ್ಣೆ ಬರ್ಪುಂಡು ತೂಕ ತೋಲೆ ಓಲು ಇತ್ತುಂಡ ಓಡೆ ಮುಟ್ಟ ಎತ್ತುಂಡು ತೋಲೆ ತಿರ್ತ್ ಪೋತುಂಡು ನಿಕುಲು ಉಂದು ಮಸ್ತ್ ನುರೆ ಪೋನೆಟ್ಟ ಬೆಚ್ಚ ಮಲ್ಪುಲೆ ದಾಯೆ ಪಂಡ ಸೈತೆ ಪಾಡ್ ಪಂಡುದು ಬಂದ್ ಮಲ್ತುದು ಗುಚ್ಚಿ ಅಡ್ಡ ಮೀನ್ ಆವಂದ್ ನುರೆ ಪೋನೆಟ್ಟ ಕೊದ್ಯೆಡ್ ಆಂಡ್ ಐತ ಚಮಚ ಐಕ್ ಪಾಡೊಡ್ಚಿ ನನ ಉರ್ಕಾರುಜಿ ದಾಲ ಚಮಚ ದೆತ್ತುದು ಮಿತ್ತ್ ದೀಲೆ ಇಲ್ಲ್ ಕಮ್ಮೆನ ಬರೊಂದುಂಡು ಚೂರು ನೀರುಂಡು ಆಜಿನಿ ಸರಿ ಆಪುಂಡು ತೋಲೆ ಚೂರುಂಡು ನೀರು ಎಣ್ಣೆ ತೋಲೆ ಎನ್ ಬೊಕ್ಕ ಸೋಕು ಅರಿಪೊಡು ಸೋಕು ಅರ್ತುಂಡಾಂಡ್ ಕಾಯಂಡ್ ಇತ್ತಂಡ್ ನೀರು ಪೂರ ಆಜಿಂಡ್ ಎಣ್ಣೆ ಮಾತ್ರ ನನ ಸರಿ ನಮ ಅಂದು ಆವೊಡು ಪಂಡ ಚೌಲಿ ಆವೊಡು ಐರ್ದ್ ಬೊಕ್ಕ ಅರಿಪುಗ ತುಳಸಿದ ಕೊಡಿಲ ತೂಲೆ ಅವಲ ಕಾಯಿಂಡ ಅವು ಕಾಯಿಂಡ ಒಂದು ಎಣ್ಣೆ ಆಂಡ್ ಲೆಕ್ಕ ತೂಲೆ ನನ ಅಂಚೆನೆ ಉಪ್ಪಾಡು ಬೊಕ್ಕ ನಮ್ಮ ಚೌಲಿ ಆಯಿನಿ ಅರಿಪುಗ ಅಂಚೆನೆ ಉಪ್ಪಾಡು ಅಂತೆ ಚೌಲಿ ಆವಾಡು ಚೌಲಿ ಆಯಿನ ಹಿಡ್ದೊಕ್ಕ ನಮ್ಮ ಇನ್ನು ಅರಿಪುಗ ಬೊಕ್ಕ ನಮ್ಮ ಯಾನೊಂಜಿ ಮಿಸ್ಟೇಕ್ ಮಲ್ತ ಇನ್ನು ಸುಮಾರು ಸರ್ತಿ ಪೇರುನ ಅರ್ತದೋಡು ಯಾನೊಂಜಿ ವರಾನ ಅರ್ತೆ ಇಟ್ಟು ದಾಲ ಬೂರನ್ನೊಂದು ಅಂಚ ಅದು ಒಂಚೂರು ನಿಕ್ಲು ಒಂಜಿ ರಡ್ಡ್ ಮೂರು ಸರ್ತಿ ಅರಿಪುಲೆ ಯಾನ್ ಇಜ್ಜಿ ರಡ್ಡ್ ಸರ್ತಿ ಅರ್ತದೆ ಒಂಜಿ ರಡ್ಡ್ ಕುಂಟುಡು ಆಂಡ ಬೊಕ್ಕಲ ಪೇರು ಮಾತ್ರ ಪೋಪುಂಡು ಯಾನ್ ಬೊಲ್ದು ಕುಂಟುಡು ಅರಿಪುನಲ್ಲ ಬೊಕ್ಕ ಅರ್ಪೆಡ್ ಅರಿಪುಗ ಪಂಡುದು ಬುಡಿಯೆ ಅಂಚ ಅದು ತೂಕ ಏತ್ ಎಣ್ಣೆ ಬರ್ಪುಂಡು ನಮಕ್ ತರೆಕ್ಲ ಪಾಡೊಲಿ ಬಾರಿ ಎಡ್ಡೆ ತರೆಕ್ ಪಾಂಡ ಬೊಕ್ಕ ತವಾ ಫ್ರೈ ಎಂಜಲ ಮೀನು ಫ್ರೈಕ್ಲ ಎಡ್ಡೆ ಆಪುಂಡು ಒಗ್ಗರಣೆಗ್ ಮೀನು ಪಾಡ್ರೆ ಎಡ್ಡೆ ಆಪುಂಡು ಸರಿ ಕಂಪ್ಲೀಟ್ ಅವು ಚೌಲಿ ಆವಡ್ ಬೊಕ್ಕ ಅರಿಪುಗ ಫ್ರೆಂಡ್ಸ್ ಈತ್ ಮಲ್ಲ ಒಂಜಿ ಸ್ಟೀಲ್ದ ಬೊಗೊನಿ ದೆತೊನೊಡು ಐಕ್ ಕುಡ ಕುಡ ಅರಿಪೊಡು ರಡ್ಡ್ ಮೂಜಿ ಅರ್ಪೆಡ್ ಅರಿಪುಗ ನಮ ದಾಯೆ ಪಂಡ ಅರಿಪುನ ಅರ್ಪೆಡ್ಲ ಅರ್ತ್ ತೂಕ ತೂಲೆ ಕುಡೊಂಜೆಟ್ ಅರ್ಪೆ ದೀದ್ ಅರಿಪುಗ ಉಂದು ಚಾತ ಅರ್ಪೆ ನೆಟ್ಟ್ ಸೋಕು ಕ್ಲೀನ್ ಆಪುಂಡು ಕಮ್ಮೆನ ಪಂಡ ಬಾರಿ ಕಮ್ಮೆನ ಉಂಡು ಮಸ್ತ್ ಕಮ್ಮೆನ ಉಂಡು ಏತ್ ತಿಕ್ಕುದುಂಡು ತೂಕ ಬೊಕ್ಕಲ ಉಂದು ಮಸ್ತ್ ಉಂದು ತಾರಾಯಿ ಅವು ಮಸ್ತ್ ಒಂಥರ ಗೋಂಟು ಗೋಂಟು ತಾರಾಯಿ ಇಪ್ಪುಂಡು ಅತೆ ನೀರು ಆಜಿನ ತಾರಾಯಿನ್ ಬೊಕ್ಕಲ ಪೇರ್ ದೆತ್ತುದು ಉಂದು ಮಲ್ತುಂಡ ಮಸ್ತ್ ಎಣ್ಣೆ ಬರು ನೆಟ್ ಒಂಜಿ ಎಂಕ್ ಒಂಜಿ ಒಂಜಿ ಕೊಂಡೆ ಎಣ್ಣೆ ತಿಕ್ಕುಂಡ ದಾದನ ಆತೆ ಮೂಜಿ ತಾರಾಯಿಡ್ ಬಾರಿ ಶೋಕುಡು ಏತ್ ತಾರಾಯಿ ಮಸ್ತ್ ಇತ್ತುಂಡ ಆತ್ ಎಣ್ಣೆ ಮಸ್ತ್ ಬರ್ಪುಂಡು ಅಂಚ ಆಂಡಲ ಮಸ್ತ್ ಅರಿಪೊಡು ಪೇರ್ ಮಾತ್ರ ಇಪ್ಪೊಡು ಅಂಚಾಂಡ ಬೊಕ್ಕಲ ಎಡ್ಡೆ. ಕಲ್ಲರ್ ಒಂಜಿ ಚೂರು ನಮಕ್ ಪಂಡ ಮಸ್ತ್ ಕಾಯ್ದುಂಡು ಉಂದು ಅಂಚದ್ ಒಂಚೂರು ಕಲ್ಲರ್ ಚೂರು ಚೇಂಜಸ್ ಅವು ಗೊತ್ತಾಪುಜಿ ಅಂಚ ಎಣ್ಣೆ ತೂಲೆ ಬಾರಿ ಕಮ್ಮೆನ ಉಂಡು ಫ್ರೆಂಡ್ಸ್ ಮಸ್ತ್ ಬುಡ್ದು ಮಸ್ತ್ ಕಮ್ಮೆನ ಉಂಡು ಉಂದು ಒಂಜಿ ಕೊಂಡೆ ಫುಲ್ ಒಂಜಿ ಲೋಟೆ ಎಣ್ಣೆ ಅವು ಮೈತೊಂದು ಕುಲ್ಲುಂಡ ತೂಕ ನಮ್ಮ ಡೈರೆಕ್ಟ್ ಬಾಟ್ಲಿಗೆ ಮೈತು ತೂಕ ಒಂಜಿ ಕೊಂಡೆ ಮುಟ್ಟ ಉಂಡು ಐಟ್ ಮೈತು ಗೊತ್ತಾಪುಂಡು ನಮಕ್ ಏತ್ ಉಂಡು ಪಂಡದು ಬಾರಿ ಶೋಕು ಕಮ್ಮೆನ ಉಂಡು ಟ್ರೈ ಮಲ್ಪುಲೆ ನಿಕುಲು ಖಂಡಿತವಾದಲ ಈತ್ ಎಣ್ಣೆ ತಿಕ್ಕುಂಡು ತೂಲೆ ಇಜ್ಜಿಂಡ ನಮ ಗಾನ ಕೊರಂದೆ ಎಣ್ಣೆ ದೆಪ್ಪರೆ ಆಪುಜಿ ನಿಜವಾದಲ ಉಂದು ಒಂಜಿ ಸಾಧಾರಣ ಒಂಜಿ ನಮಕ್ ತರೆಕ್ ಪಾಡ್ಂಡ ಒಂಜಿ 10 ಸರ್ತಿ ಮುಟ್ಟ ಪಾಡೊಲಿ ಬೊಕ್ಕ ಒಗ್ಗರ್ಣೆ ಕೊರ್ಪುನಂಡಲ ಅಂಚೆನೆ ಈತ್ ಎಣ್ಣೆ ಒಗ್ಗರ್ಣೆ ಕೊರೊಡು ಇಂದಿಜ್ಜಿ ನಮಕ್ ಒಂಜಿ 4-5 ಸರ್ತಿ ಕಜಿಪು ಗುಯ್ಕಂಡಲ ಒಗ್ಗರ್ಣೆ ಕೊರೊಲಿ ತೂಕ ನಮ ಬಾಟ್ಲಿ ಮೈತ್ ತೂಕ ಇಲ್ಲ ನೀರ್ದ ಚೂರ್ಲ ಪಸೆ ಪೂರ ದಾಲ ಉಪ್ಪರೆ ಬಲ್ಲಿ ಮಸ್ತ್ ಉಂಗೆಲ್ ಪಂಡ ನೀರ್ದ ಚೂರ್ಲ ಪಸೆ ಉಪ್ಪರೆ ಬಲ್ಲಿ ತಿಂಗೊಲು ಮುಟ್ಟ ದೀಂಡಲ ದಾಲ ಆಪುಜ್ಜಿಗೆ ನೀರ್ದ ಪಸೆ ಇಜ್ಜಂದೆ ಐಕ್ ನೆಟ್ ನೀರ್ದ ಪಸೆ ಚೂರ್ಲ ಇಜ್ಜಂದೆ ದೆಕ್ಕದ ದಿಕ್ಕದ ಮೇಲ್ದ ಅಲ್ಪ ಅಂಚ ಕಂಕನೆ ದೀದ್ ಬುಡ್ತೆ ಅಂಚ ನಮ್ಮ ಬಾಟ್ಲಿ ಮೈತ್ ತೂಕ ಏತ್ ಎಣ್ಣೆ ಗೊತ್ತಾಪುಂಡು ಐಟ್ ಒಂಜಿ ಅಂದಾಜಿ. ಒಲ್ಲೆ ಈತ್ ಎಣ್ಣೆ ಆಂಡ್ ಒಂಜಿ ಕಲ್ಲರ್ ಒಂಚೂರು ಮಾತ್ರ ಚೇಂಜ್ ಆಂಡ್ ಪಂಡ ಯಾನ್ ಮಸ್ತ್ ಸರಿ ಕೊದ್ದೆ ಯಾನ್ ಒಂತೆ ಎಣ್ಣೆ ಜಾಸ್ತಿ ತಿಕ್ಕುದು ಅದು ಅನ್ನ ಮಸ್ತ್ ಕೊದ್ದೆ ಯಾನ್ ಅಂಚಾದ್. ಕಮ್ಮೆನ ಬಾರ್ ಸೋಕುಂಡು ಕಲರ್ ಚೇಂಜ್ ಆಪುಂಡು ಏತ್ ಪಂಡಲ ನಮ ಐತ ಪೇರ್ ದೆತ್ತುದು ಮಲ್ಪುನತೆ ಅಂಚ ಉಂದು ಒಂಜಿ ಒಂಜಿ ಕೊಂಡಲ ನೆಟ್ ಸಾಧಾರಣ ಒಂಜರೆ ಕೊಂಡೆ ಅವು ಆತ್ ತಿಕ್ಕುಂಡು ಎಂಕ್ ಉಂದು ಪಂಡ ಅಂದ್ ಒಂಜರೆ ಕೊಂಡೆ ಆವು ತೂಲೆ ನೆಟ್ ನಿಜವಾದ್ಲ ಒಂಜಿ ನಾಲೈನ್ ಸರ್ತಿ ನಮಕ್ ನಾಲೈನ್ ಸರ್ತಿ ಒಗ್ಗರ್ಣೆ ದೀವೊಲಿ ಮೀನ್ ಕಜ್ಪು ಮಲ್ಪುನಗ ಪೂರ ಐತ ಮೇಲ್ ಪೂರ ಮೈಪಾರೆ ಆಪುಂಡು. ನಿಕುಲು ತಾರಾಯಿದ ಪೇರ್ ಆಯಿನಾತ್ ಎಂಚಿನ ಪಂಡ ಮಸ್ತ್ ಸರ್ತಿ ಅರ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಸರ್ತಿ ಅರ್ತುಂಡ ಆಪುಂಡು. ಅಂಚಾದ್ ಉಪ್ಪುನಗ ಯಾನ್ ಆನಿ ಸರ್ತಿ ಒರ ಮಲ್ತುದೆ ಮಸ್ತ್ ಸರ್ತಿ ಅರ್ತುದೆ ಯಾನ್. ಈ ಸಾರಿ ಒಂಜಿ ರಡ್ಡೆ ಸರ್ತಿ ಅರ್ತೆ ಅವು ಐಟ್ ತಾರಾಯಿದ ಒರಿದಿತ್ತುಂಡು ಅಂಚ ಪ್ಯೂರ್ ಪೇರ್ ದೆತ್ತುದು ನೆಟ್ ಫ್ರಿಜ್ಡ್ ದೀದ್ ಐತ ಮೊನ ಆನಿ ಬಯ್ಯಾಡ್ ಐನ್ ಬೆಚ್ಚ ಮಲ್ಪೊಡು ಒಂತೂ ಚೂರು ಕಲರ್ ಚೇಂಜ್ ಆಂಡ್. ಒಂಚೂರು ಕಾಯಿ ಮಸ್ತ್ ಕಾಯಿನ ಕಮ್ಮೆನ ಬರ್ಪುಂಡು ಬೊಕ್ಕ ದಾಲಜ್ಜಿ ಅಂಚ ಪ್ಯೂರ್ ತಾರಾಯಿದ ಎಣ್ಣೆ ತೂಲೆ ಉಂದು ಪ್ಯೂರ್ ತಾರಾಯಿದ ಎಣ್ಣೆ. ಒಂಚೂರು ಅವ್ವೇ ಬೇಜಾರಾಂಡ್ ಕಲರ್ ಒಂಚೂರು ಚೇಂಜ್ ಆಂಡ್ ಮಲ್ಲೆಜ್ಜಿ ಕಲರ್ ಚೇಂಜ್ ಆಂಡ. ನನೊರ ಮಲ್ತುದು ಕುಡ ಯಾನ್ ನಿಕ್ಲೆಗ್ ವೀಡಿಯೋ ಪಾಡುವೆ ಮಸ್ತ್ ಸರ್ತಿ ಅರ್ತುದು ಕುಡೊರ ಮಲ್ತುದು ಪಾಡುವೆ. ಒಂಜರೆ ಕೊಂಡೆ ಎಣ್ಣೆ ತಿಕ್ಕುಂಡು ತೂಲೆ ಪ್ಯೂರ್ ಎಣ್ಣೆ ಅವು ಅತ್ತಂದೆ ತೂಲೆ ನೀರ್ದ ಲೆಕ್ಕ ದಾಲಜ್ಜಿ ಪ್ಯೂರ್ ಎಣ್ಣೆ. ಅಂಚ ತೂಲೆ ಟ್ರೈ ಮಲ್ತು ತೂಲೆ ನಿಕುಲು ಫಸ್ಟ್ ಟೈಮ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಕಮೆಂಟ್ ಕೊರ್ರೆಲ ಮರಪೊಡ್ಚಿ ಬೊಕ್ಕ ಲೈಕ್ ಕೊರ್ಲೆ ಲೈಕ್ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಎಂಕ್. ಅಂಚೆನೆ ನಿಕ್ಲೆನ ಸಪೋರ್ಟ್ ಮುಖ್ಯ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುಗ. ಬಾಯ್ ಫ್ರೆಂಡ್ಸ್ ಬಾಯ್. ಎಂಚ ಸೂಪರ್ ಆತೆ ನಮ್ಮ ಬಾಯ್.